Hey guys, welcome back to our new video. Vamshi, ಎಂಕಲ್ ಮಾಲ್ಗೆ ಬತ್ತಾ ಎಂಕಲ್ ಪಿಕ್ಚರ್ ಥಿಯೇಟರ್ ಬತ್ತಾ ಕ್ರಿಕೆಟರ್ಸ್ ಮೂವಿ ತೂಕ ವಂಶಿ ಅವಳು ಉಂಟ್ಲೆಗೆ ಏ మీరు చాక్లెట్ వచ్చాను నితర్ waiting. Green tundu bala ne mulava attu ದೂರ ಹತ್ರ ನೀರು వంశీ రైట్ అన్నయ్య పిక్చర్ ఏం చేస్తాను వంశీ పిక్చర్ ఏం చేస్తాను ఇదే పోడిగానా వెచ్చేజ్ అంశ ಯಾನು ಆಲ್ದಾನೆ ಬರ್ತೀನಿ ಮುರಳಿ ಅಂಕಲ್ ಸೇವೆ ಬರೋದು ಬಸ್ ಗೊತ್ತೋಡು ನಿಂತು ಗೊತ್ತೋಡು 1 week later. Hi guys, welcome back to our new vlog. In Sunday, ಚಾಕ್ ಮೂರು ದೋಸೆ ಪುರ ಅಂಡ್ ದೋಸೆ ಅಂಡ್ ಪೂರ ಮಂತದ ಅಂಡ್ ನನ್ನ ಚಾ ಪರೋಡು ಪಂಡ 2 ತಿಂಗಳದ ರಜೆ ಮುಗಿದು ಎಲ್ಲ ಶಾಲೆ ಸ್ಟಾರ್ಟ್ ಸೊ ವಂಶಿಗೆಲ್ಲ ಶಾಲೆ ಸ್ಟಾರ್ಟ್ ನನ್ನ ತೂಗೋಡು ಎಲ್ಲೆಡ್ದು ಪೊಕ್ಕದ ವಿಷಯ
ಅಂಗಡಿಗೆ ಒಂತೆ ಅವಡಿತ್ತನದು Hey guys, ಇಂಗ್ಲ ಶಾಪಿಗೆ ರೀಚ್ ಕ್ಲೀನಿಂಗ್ ಪೂರ ಆಂಡ್ ಮತ್ತೆ ಗಂಟೆ 10 ಎಷ್ಟು 9 ಎಸ್ ಯಾನೊಂಚು ವಾಟರ್ ಬಾಟಲ್ ಬೇತದೆ ಪೊಸತ್ 2 ಲೀಟರ್ಸ್ ಅಂಚ ನೆಟ್ಟಾಂಡ ಪರ್ನ ಗೊತ್ತಾ ಪ್ರೀಚಿಂದ ಗ್ಲಾಸ್ ನಮ್ಮ ಏತ್ ಪರ್ಪಂದ ಗೊತ್ತಾ ನೀರು ಬೇಕೈತೆ ಕಮ್ಮಿ ಪರ್ನ ಹೀಟಪ್ ಏನು ನಮ್ಮ ಫ್ಯಾನ್ಸಿಗೆ ಐಟಮ್ ಬರ್ತದೆ ಇನ್ನು ತೊಚ್ಪಾದೀಜದ ಚೂರು ತೊಚ್ಪಾವೆ ಸ್ಟೇಷ್ನರಿ ಐಟಮು ರೆಗ್ಯುಲರ್ ರೀಸ್ಟಾಕ್ ಆಗ್ತದೆ ಸ್ಟೇಷ್ನರಿ ಐಟಮ್ಸ್ ಮತ್ತು ಬುಕ್ಸು ಪೌಚಸ್ ನಾವು ಗಿಫ್ಟ್ ಐಟಮ್ಸ್ ಪ್ರಿಪಾಡ್ತಂಡು ಭಾರಿ ಶೋಕ್ ದೇವಿಯನ್ನ ಫೋಟೋಸು ಮತ್ತು ಎಸ್ ಮೈ ರಾಘವೇಂದ್ರ ಸ್ವಾಮಿಗಳು ಬೊಕ್ಕ ಕೃಷ್ಣ ರಾಧಾಕೃಷ್ಣ ಸ್ಪೆಷಲ್ ರಾಮನ ಲೈಟ್ ಪ್ರಾಪ್ತ ಏರಾಂಡಲ ವೀಡಿಯೋ ತೂವೊಂದಿತ್ತು ನಕ್ಕಲು ನಮ್ಮ ನಿಯರೆಸ್ಟ್ ದಕ್ಕಲ್ ಮಿನಿತ್ತಲ್ಲ ಗಿಫ್ಟ್ ಏರಿಗೆಲ್ಲ ಕೊರ್ರೆಗ ಆತಂಡ ನಮ್ಮ ಇಲ್ಲಗ ಬೋಡಂಡಲ ಫೋಟೋಸ್ ಪೂರ ನಮ್ಮಡ ಉಂಡು ಬಲೆ నించుండు ఇది మళ్ళీ మంచి గణపతి నుండి ఒక గడియార ಬೇತೆ ಬೇತೆ ನಮ್ಮನೆಲ್ಲ ಗಡಿಯಾರ ಪಡ್ಡ ಅವೇ ಇಲ್ಲೊಕ್ಕಿಲ್ಗ ಪೂರ ಗಿಫ್ಟ್ಸ್ ಪೂರ ಆಡ್ದ ಅಂಚನೆ ಅಂಚ ఒక ಫೋಟೋ ಫ್ರೇಮ್ ಉಂಡು 5D ಬಾಟಲ್ಸ್ ಸ್ನ್ಯಾಕ್ ಬಾಕ್ಸ್ ಒಂದು ಪೂರ ಗಿಫ್ಟ್ ಐಟಮ್ಸ್ ಮಿರರ್ ಡಾಲ್ಸ್ ఒక బ్యాగ్స్ పాడుతుంది వెరైటీ బ్యాగ్స్ వ్యానిటీ బ్యాగ్స్ పూర బ్యాగ్స్ నన్నలుండ ఆ సైడ్ ఒక నమ్మకు లేడీస్కి లైక్ అప్ నచ్చిన కాజీ మాల పాడుతుంది కాజీ కాజీ సెట్ खड़ा
ವೆರೈಟಿ ಉಂಡು ಮೂತಲೆ ಫುಲ್ ಮಾಲೆ ಕರಿಮಣಿ ಚೋಕರ್ ಕಡಂಜು ಚೋಕರ್ ರಿಂಗ್ಸ್ ಕ್ಲಿಪ್ಸ್ ವೆರೈಟಿ ಕ್ಲಿಪ್ಸ್ ಸ್ಟಾಕ್ ಉಂಡು ಕಾಜಿ ರೈನ್ ಡ್ರಾಪ್ ಬ್ಯಾಂಗಲ್ಸ್ ಬೊಕ್ಕ ಇಂಚಿನ ವೆರೈಟಿ ಕಾಜಿ ಪೂರ ಎರೆಗಾಂಡಲ ಇಂಟ್ರೆಸ್ಟ್ ಇತ್ತಂಡ ನಮ್ಮ ವಿಡಿಯೋ ತೂದು ಬಲೆ